ತುಲೆ ಯಾನು ವಾಟರ್ ಮಂತ್ರ ಅಂಚಿನ ಬುಕ್ಕದುಲೆ ಮುಳುದುಲೆ ತುಲೆ ಬುಕ್ಕೊಂಜಿ ಕವರ್ ಹಿಡಿದುಲೆ. ಹಲೋ ಫ್ರೆಂಡ್ಸ್, ಮತ್ತೆ ನಮಸ್ಕಾರ. ಇಂಚೋಳ ಮಾತೆಲ್ಲ ತುಲೆ ನಮಕ್ಕೂ ಕೆಲವು ಸರ್ತಿ ನಮಕ್ ಇಲ್ಲಡೆ ಬಡಪನ ಸಾಮಾನು ಪೂರ ಊರ್ಡು ಪೂರ ಅಂಚನೆ ಬಂಡ ಈ ಕೈ ತಳ್ಳುತ್ತಿನ ಒಂಜಿ ಅಂಗಡಿ ಪರ್ಚೇಸ್ ಮಲ್ತದ್ದು ಬರ್ಪ. ಕೆಲವು ಸರ್ತಿ ಅಂಗಡಿದಾಗಲು ಎಡ್ಡೆ ರೀತಿ ನಮ್ಗೆ ಪರಿಚಯ ಇತ್ತಲ್ಲ, ನಮಕ್ ದೈತ ಅಲ್ಲೊಂಜಿ ಮಾಹಿತಿ ಬರ ತಿಕ್ಕುನ ಅಲ್ಪದು ಪಂಡ ಅಂಚೆ ಇಂಚ ಅಂತ ಪಂಡದು ಜನ ನಮ್ಮನ ಕಷ್ಟ ಸುಖನಾಗ್ಲು ಕೇನ್ ಬೇರೆ ನಮ್ಮಲ್ಲ ಪನ್ಪ ಅತ್ತನ ಊಡಪ್ಪನ ವಿಚಾರ ದೈತಲ್ಲ ಒಂಜಿ ವಿಷಯ ಇತ್ತಲ್ಲ ಆಯ್ನ ನಮಕು ತೆರಿಪ ಬೇರೆ ಆಗ್ಲಿ ಗೊತ್ತು ಪುಂಡು ಪಂಡ ಮಾತೆಲ್ಲ ಬರ್ಪುಣದವರ ಈ ಸಿಟಿಟ್ ಎಂಚಂದ ಪಂಡ ನಮ್ಮ ಪೂರ ಒಂಜೊಂಜೆ ಆ್ಯಪ್ ಮುಖಾಂತರ ನಮ್ಮ ಇಲ್ಲಡೆ ಬಡಪ್ಪನ ಸಾಮಾನು ಪೂರ ಪರ್ಚೇಸ್ ಮಲ್ಪುವ. ಅಪ್ಪ ನಿಗ್ಲು ಯೋಚನೆ ಮಂತೊಂದು ಪರ್ ಈ ಐಟ್ ದಾಯ್ತಪ್ಪ ವಿಶೇಷ ಅವು ಮಾತೆಲ್ಲ ಮಲ್ಪನವೇ ಅತ್ತ ಅಂದ್ಪಂಡದು. ಸೊ ಇಟ್ಟೊಂಜಿ ವಿಶೇಷವಾದ ಯಾನೊಂಜಿ ಅಬ್ಸರ್ವ್ ಮಂತ್ರ ಎಂಚಂದು ಪಂಡ ಐನ ಕವರ್ಡ್. ಸೊ ಐನ ಕವರ್ಡ್ ದಾಯ್ತ ವಿಶೇಷ ಅಂದು ಕೆಲದಾಗ್ಲಿಕ್ಕೆ ಏನು ಬೇರೆ ಬಟ್ ಕೆಲವೊಂಜಿ ಕವರ್ಡ್ ಐನ ಕೊರ್ಪುಣಂಚಿನ ಒಂಜಿ ಹ್ಯಾಂಡ್ ಕವರ್ ಪುಣತ ಐಟ್ ಕೆಲವು ವಿಶೇಷವಾದ ನಮಕ್ ಉಪಯುಕ್ತವಾಯಿನಂಚಿನ ಮಾಹಿತಿ ಪುಣ. ಸೊ ಅವು ಇಂಚಿನ ದಾನೆ ದಾಯ್ತಾನಿಗ್ಲೇನು ನೀಟದು ತೊಯ್ಪವೆ ಯಾನ್ ತುಲೆ ಬ್ಲಿಂಕಿಟ್ ಮುಖಾಂತರ ಯಾನು ಕೆಲವು ಐಟಮ್ಸ್ ಪೂರ ಪರ್ಚೇಸ್ ಮಾಡ್ತಾನೆ. ಸೊ ಐನ ಕವರ್ಡ್ ತುಲೆ ನಿಗ್ಲೆ ಕೆಲವೊಂಜಿ ಜನರಲ್ ನಾಲೆಜ್ ತುಲೆ ನಿಗ್ಲೆ ತುಯ್ಯರ್ನೇ ಒಂಥರ ಖುಷಿ ಅವರ ಪಂಡ ಕೆಲವೊಂಜಿ ಸರ್ತಿಂದು ನಮಗೂ ಉಪಯುಕ್ತವಾಯಿನ ಒಂಜಿ ಮಾಹಿತಿ ಆದುಕೊಂಡು ಪಂಡ ಕೆಲವು ಸರ್ತಿ ಪೂರ ಅಂದೇನು ಪೂರ ನಮ್ಮ ಮರ್ತುದುಲ್ಪ ತುಳೆ ಏತ್ ನೀಟಾದ ಕೆಲವೊಂದು ಸರ್ತಿ ಇಂಚಿನ ಪೂರ ಕ್ವಶನ್ಗಳು ಮುಖ ಜನರಲ್ ನಾಲೆಜ್ ಪೂರ ಉಂಡತ ಅವು ಏತ್ ಉಪಯುಕ್ತವಾದ ಉಪ್ಪುಣು ತುಳೆ ತುಳೆ ಒಂದು ಒಂಜಿ ನಿಗ್ಲು PSCಗೆ ಅತ್ತಂಡದಾಯ್ತ ಒಂಜಿ ಎಕ್ಸಾಮಿನಿಗೆ ಬರಪ್ಪರ್ ನುತ್ತಾರನ ಈ ಒಂಜಿ ನಾಲಂಚಿನ ಒಂಜಿ ಕವರ್ ಕೊಂತನ ನಮಕು ಒಂದೇನು ತೂದು ಕಲ್ಪೊಳಿ ಬುಕ್ಕದುಲೆ ಮುಳುದುಲೆ ಏಲದ ಮಗ್ಗಿ ಪುರ ಉಂಡು ನೆಟ್ಲ ನಮಕು ಬರೆ ಹೊಡಿ ಈ ಕಡೆ ಪಂಡ ಒಟ್ರಾಸಿ ಕಸ್ಟಮರ್ನ ಎಂಚ ಅಟ್ರಾಕ್ಟಿವ್ ಮಾಡ್ಕೊಡ ಪಂಡದು ಮುಗ್ರೆಟ್ಟೆ ಕಲ್ತಿದೆ ಪಂಡ ದಿನೋಲ ಈ ಒಂಜಿ ಆ್ಯಪ್ದ ಮುಖಾಂತರನೇ ಇಂಚಿನ ಪೂರ ಸಾಮಾನು ದಿತ್ತನ ತಲೆ ಮಗಳೆಲ್ಲ ಒಂಚೂರು ಉಪಕಾರ ಆವಡದು ಪಂಡದ ಮಗಳು ಈ ರೀತಿ ಪೂರ ಮಲ್ತದ್ದು ನೀಡ್ತೇವೆ ದಾಯನಂಜಿ ಈ ಒಂಜಿ ಕವರ್ನ ನಮಗೆ ಅಡಿಕೆರ ಮನಸ್ಸು ಬರೋದು ದಾಯ ಪಂಡ ದೊಡ್ಡ ಕೆಲವೊಂದು ಜೋಕ್ಲೆ ಪೂರ ಉಪಕಾರ ಆವು ಪುನಃ ಕೆಲವೊಂದು ಮಗ್ಗಿ ಪೂರ ಕೆಲವು ಹೆಣ್ಣು ಜನಗಳಿಗೆ ಗೊತ್ತು ಜನಗಳಿಗೆ ಪೂರ ಹೊರ ಕಲ್ಪೊಳಿ ಬುಕ್ಕೊಂಜಿ ಕವರ್ ಹಿಡಿದ್ರೆ ಈ ರೀತಿದ ಒಂಜಿ ಮುಂದೆ ಕೊಡ್ತಿರೋದಿಲ್ಲ ನೆಟ್ಟುದ್ರೆ ಜೋಕ್ಲೆಗೆ ಪೂರ ಒಂಜಿ ಸ್ಟೋರಿ ದಂಜನೆ ಇದೆಲ್ಲೆಡೆ ಕೊಡ್ತೇನೆ ಪಂಡ ಇಂಚ ಪೂರ ಕಲ್ಪೊಳಿ ಇಂದ ಮಲ್ಪೊಳಿ ಬಂಡದು ಇದರ ಒಂಜಿ ಉಪಯುಕ್ತವಾದ ಒಂಜಿ ಮಾಹಿತಿ ತೀರದ ಫ್ರೆಂಡ್ಸ್ ಇಂಥ ಒಂಜಿ ಈ ಒಂಜಿ ರೀತಿ ಇರುತ್ತದೆ ಕಂಟೆಂಟ್. ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಹೊಸ ಕಂಟೆಂಟ್ ಜೊತೆ ಮತ್ತೊಂದು ಬೈ.